month I start month 53 days and so 60 subscribers achieved. So benefit unt daily vlog made see guys. Hey guys, welcome back to a new vlog. So yanke pondile grocery gu tuka ide madhyana adige alpodu ek daad alpu nandu gottiji podu muttu see guys. So guys, hey guys, so 2 days ande enna vlog ittiji actually papa enna cousin na guru jana vlog nandu kornet vlog ittani jinenga vlog ittiji. So yes, so dada punenka 2 days dala content jana vlog maltiji. So daily vlog maltide 53 days on continuous undina bodine vlog manda. ಸೊ 2 ದಿನ ಸ್ಕಿಪ್ ಮಾಡಿ ಮಸ್ತ್ ಬೇಜಾರು ಬಟ್ ಸ್ಟಿಲ್ ಪಾಪ ಆ ಕೂಡ ಜನ ಸ್ಟಿತ್ತಿ ಬೇಕಾ ಬೋಯಿ ಅಂತ ಬ್ಲಾಗ್ ಮಂತ್ ಕಡೆ ಹೊಡಿದೆ. ಸೊ ಮಸ್ತ್ ಖುಷಿ ಆಡೆ. ಸೊ ಇನ್ನೀ ನಾನು ಮಂತಲ್ಲ ಸೊ ಅದನ್ನೆಲ್ಲ ಬರೋ ಬ್ಲಾಗ್ ಅಂಚ ಬಾಕ ಪೂರಲ್ಲಿ ಎಕ್ಸಾಮ್ ಇತ್ತೆ. ಸೊ ಒಂದು ಬ್ಲಾಗ್ ಕಸಿನ್ಸ್ ಸಂಗಲಿ ಇಚ್ಚಿ ಅಂಚೆನೆ ಥ್ಯಾಂಕ್ ಯು ಸೋ ಮಚ್ ಇದ ಮೊಟ್ಟ ಸಪೋರ್ಟ್ ಮಾಡಿ ಥ್ಯಾಂಕ್ ಯು ಸೋ ಮಚ್ ದಯಪಂಡ 8 ಸಬ್ಸ್ಕ್ರೈಬರ್ಸ್ ಆ್ಯಂಡ್ ಅಟ್ಲೀಸ್ಟ್ ಯಾನೆ ಡೈಲಿ ಬ್ಲಾಗ್ ಮಂತ್ ಸ್ಟಾರ್ಟ್ ಮಂತ್ 53 ಡೇಸ್ ಆ್ಯಂಡ್ ಸೊ 60 ಸಬ್ಸ್ಕ್ರೈಬರ್ಸ್ ಆ್ಯಂಡ್ ಸೊ ಬೆನಿಫಿಟ್ ಉಂಟು ಡೈಲಿ ಬ್ಲಾಗ್ ಮಾತ್ರ ಒಂದು ಬೆನಿಫಿಟ್ ಉಂಟು. ಲೈಕ್ ಶೇರ್ ಇಟ್ ಇಂಪಾರ್ಟೆಂಟ್, ಸಬ್ಸ್ಕ್ರೈಬರ್ಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಆ್ಯಂಡ್ ವ್ಯೂವರ್ಸ್. ಸೊ ಎಡ್ಡೆ ಉಂಟು ಇಂಚಿನ ಇಪ್ಪಾಡ್ಕೊಂಡೇನೆ. ಸೊ ಲೆಟ್ ಸ್ಟಾರ್ಟ್ ದ ಬ್ಲಾಗ್. ಲತ್ತಂಡೆ ಫಸ್ಟ್ ಟೈಮ್ ಅದು ನಾಡಿಗೆ ಹೆಂಗೆ ಗೊತ್ತು ಜೈಕ ನೀರು ಪಾಡ್ರೆ ಬೇಯನಂದ. ಸೊ ಏನಂತ ನೀರು ಪಾಡಿ ಅಜ್ಜಿ ಉಂಡು ಸ್ಮೆಲ್ ಐ ಥಿಂಕ್ ನನ್ನ ಬೇಯಿ ಉಂಡು ನಾನು ಟೊಮೆಟೊಲ ಪಾಡ್ದೆ ನಾನು ಟೊಮೆಟೊ ಕಂತ್ರಾಗಿ ನೆನಪೋಗಿ ನೀರು ಬೇಗ ಉಂದಾಪು. ಸೊ ಅದಕ್ಕೋಸ್ಕರ ಒಂದೇ ನೀರು ಪಾಡಿ. ಸೊ ಹೆಂಗೆ ಕುಂತ ಫೀಲ್ ಆದ್ರೆ ಮಸ್ತ್ ದಿನ ಕೊಟ್ಟು ಬ್ಲಾಗ್ ಮಾತೊಂದು ಎಂಚ ಫೀಲ್ ಆಗುದಂತ ದಯಪಾಡ ದಿನ ಮಲ್ದಿದ್ದಿ ಬ್ಲಾಗ್. ಸೊ ಡೈಲಿ ಬ್ಲಾಗ್ ಮಾಡ್ತಾರೆ ಒಂದು ಅಡಿಗೆ ಇತ್ತಿನ ಮಲ್ಕೊಡಿ ಅವು ವಿಜಯ ಬ್ಲಾಗ್ ಈಗ ದುಬೈ ಬ್ಲಾಗ್ ಮಾಡ್ತಾರೆ ಆಪುಚಿ ಓಡ್ ಆ್ಯಂಡ್ ಬರ್ತಿಲ್ಲ ಐತೆ ಮುಲ್ಪ ಕೋಲ ಗೀಲ ತಂದು ಓಣಿ ಒಂದು ಆಪುತ್ತ. ಸೊ ಬಟ್ ಮೂಲ ಆಪುಚಿ ಮುಲ್ಪ ಟೆಂಪಲ್ಗೆ ಹೋಗಪ್ಪ ನಮ್ದು ಏತೆ ದೂರ ಉಂಟು ಅವಳ ಒಂದೇ ಟೆಂಪಲ್ ಇಟ್ಕೊಂಡು ಓಡ್ತಾರಕ್ಕ. ಸೊ ಅಂಚಾದ ಅಂಚಪ್ರ ಏನು ಕತೆ ಅವು ದಾದ ರತ್ತಂಡೆ ಬಾಜಿ ಯಾವೊಂದು ಪಡ ಅದ ಮುಟ್ಟ ಯಾನು ಪಾಪಡ್ ಫ್ರೈ ಮಲ್ಪಕಪ್ಪ ಅಂತ. ಸೊ ಅವನಿಗೆ ಫಿಕ್ಸ್ ಆಲ್ರೆಡಿ ಗೊತ್ತುಂಟು ಕೊಡ ಜಸ್ಟ್ ತೊಲೆ.
ಐಕಿ ಅನ್ನೊಂದು ಪಾಡ್ನಿ ಅವ್ರ ಸಾಂಬಾರ್ ಪೌಡರ್ ಕಡೆ ಬಿಡ್ತಿರ್ತೀರಿ ಮೆಕ್ಕಿನ ಇಟ್ಕೊಡ್ದು ಅವೇನು ಪಾಡ್ನಿ ಒಂದು ಟೇಸ್ಟಿ ಖಾರ ಸ್ಪೈಸಿ ವರ್ಷೋಕ ಸೊ ನಾನು ಬೈಯ ಸಿಕ್ಕ ಚಲೋ ಬಾಯ್ ಬಾಯ್